ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ಲಕ್ಕನಾತಿತ್ತೆ. ಸೊ ಲಕ್ಕದನಾಗ ಇಂಕೊಂಜಿ ತಲೆನ ಬ್ರೆಸ್ ಅಂತಲೇ ಮಸ್ತ್ ಡ್ಯಾಮೇಜ್ ಆತಂಡೆ ಪಂಡ ಡ್ಯಾಮೇಜ್ ಆತು ಒಂಜಿ 3 ಮಂತ್ ಕರಿತೇನೆ. ಸೊ ಈ 3 ಮಂತ್ ಕರಿನಾಗ ನಾನು ಚೇಂಜ್ ಮಾಡ್ಬಿಡಾಪಡು ಪಂಡತಲ ಈ ರೀತಿ ಏನಂದು ಪೂರ ಬೆಂಡ್ ಆತಲೆ. ಸೊ ಐಕಿತ ಏನತ್ತೆ ಒಂಜಿ ಹೊಸ ಒಂಜಿ ಬ್ರಷ್ ಪರ್ಚೇಸ್ ಮಾಡ್ತದೆ. ಸೊ ದಿನಕ್ಕೆ ಯೂಸ್ ಮಾಡ್ತದಲ್ಲ ಟುಲೆ ಈ ರೀತಿ ಬ್ರಷ್ ಉಂಡು. ಸೊ ದುಂಬದ ಬ್ರಷ್ ತಲೆ ಈ ರೀತಿ ಉಂಡು. ಸೊ ನಮ್ಮ ಲೈಫಲ್ಲಿ ಅಂಚನೆ ಕೆಲವೊಂಜಿ ವಿಷಯಗಳು ಈ ರೀತಿ ಬೆಂಡ್ ಆದು ಬಿಡತ್ತ ಇನ್ನು ಪೂರ ಅಪ್ಪಪ್ಪಗ ದೆತ್ತದ ಬಿಡುದು ತಲೆ ಈ ರೀತಿದ ಹೊಸ ಒಂಜಿ ಬ್ರಷ್ದ ಟೈಪ್ ಬ್ರಷ್ದ ಅಂಚಿನ ವಿಷಯಗಳು ಕೂಡ ನಮ್ಮ ಮನಸ್ಸಿಗೆ ದೀವಂಡ ನಮ್ಮನ್ನ ಲೈಫು ಜಿಂಜ ಸಂತೋಷವಾದುಕೊಂಡು. ಸೊ ನಿಖಿಲ ಈ ಒಂಜಿ ರೀತಿದ ಒಂಜಿ ಮೋಟಿವೇಶನ್ ದಿರುವಳ್ಳೆ ಪಂಡ ನಮ್ಮನ ಲೈಫ್ ಫುಲ್ ಅಂಚನೆ ನಮ್ಮಕ್ಕು ಬೋಡು ಆ ಒಂಜಿ ಎಡ್ಡೆಡ್ಡೆ ವಿಷಯಗಳು ಮಾತ್ರ ನಮ್ಮ ದೀವನಡು ತುಲೆ ಈ ರೀತಿದ ಬೆಂಡ ಐನ ವಿಷಯಗಳು ಇತ್ತಡ ಇನ್ನು ಪೂರ ದೆತ್ತದು ತುಲೆ ಈ ರೀತಿದ ಒಂಜಿ ಹೊಸ ಒಂಜಿ ಯೋಚನೆ ಮನ್ಪುಳೆ. ಸೊ ಅಪಗ ನಿಕ್ಲೆ ಲೈಫ್ಗೆ ದಳ ತೊಂದರೆ ಅಬ್ಜಿ ಸೂಪರ್ ಅದು ಉಪ್ಪರ ನಿಕ್ಲೆ ನೆಮ್ಮದಿ ಉಪ್ಪಾರು. ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಹೊಸ ಕಂಟೆಂಟ್ ಜೊತೆಗೆ ಬತ್ತೊಂದು ಬಾಯ್ ಬಾಯ್.